ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನೆಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ ಮೇಲೆ ಇನ್ನಿ ನಮ್ಮ ಮಲ್ತೊಂದುಲ್ಲ ಬಟಾಟೆ ಬಾಜಿ ಸುರುಕ್ಕಾದ ನೆಕ್ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ಅರ್ಧ ಕಿಲ ಚೂಲಿ ದೇದಿನಂಚಿತ್ತಿನ ಬಟಾಟೆ, ಮೂಜಿ ನೀರುಳ್ಳಿ ಮೂರ್ದನ, ಉದ್ದಲ ಮೂರುಲಿ ಸಣ್ಣಲ ಮೂರುಲಿ, ಏನ್ ಮಾಡಿದ 10 ಎಸಳು ಬೆಳ್ಳುಳ್ಳಿ, ಒಂಜಿ ಎಲೆ ಚಮಚ ದಾತ ಬೇಸ್ ಸೊಪ್ಪು, 10 ಗ್ರಾಮ್ಸ್ ದಾತ ಕೊತ್ತಂಬರಿ ತೊಪ್ಪು, 5 ಹಿಡ್ದ ಆಜಿ ಕಾಯಿ ಮುಂಚಿ ಸಣ್ಣ ಮೂರ್ದನ, ಒಂಜಿ ಲಿಂಬೆದ ರಸ, ಅರ್ಧ ಚಮಚ ಸಾಸೇಮಿ, ಅರ್ಧ ಎಲೆ ಚಮಚ ಉರ್ದ ಬೇಳೆ, ಅರ್ಧ ಎಲೆ ಚಮಚ ಜೀರಿಗೆ, ಒಂಜಿ ಎಲೆ ಚಮಚ ಮಂಜಲ್, ಒಂಜಿ ಚಿಮ್ಟಿ ದಾತ್ ಹಿಂಗ್, ರುಚಿಗೆ ತಕ್ಕ ಉಪ್ಪು, 30 ml ತಾರಾಯ್ದ ಎಣ್ಣೆ, ಸುರುಕಾದ ಒಂಜಿ ಪ್ರೆಷರ್ ಕುಕ್ಕರ್ ಚೂಲಿ ದೇದಿ ನಂಚಿತ್ತಿನ ಬಟಾಟೆನಿಗೆ ತೊನ್ಲೆ ಆಯ್ಕೊಂತ ಉಪ್ಪಾಡ್ಲೆ. ಬಟಾಟೆ ಸಂಪೂರ್ಣ ಮುಲ್ಕುನಾತ್ ನೀರು ಮೈಪ್ಲೆ. ಇತ್ತೆ ಲಿಡ್ ಪಾಡ್ದು ಮೂಜಿ ಹಿಡ್ದು 4 ವಿಸಲ್ ಮುಟ್ಟ ಬಟಾಟೆನ ಬೇಯ್ಪಲೆ. ಇತ್ತೆ ಬೇಯ್ಪ ತೀತಿನಂಚಿತ್ತಿನ ಬಟಾಟೆನ ಕೈಟೆ ಪೊಚ್ಕ ಮಲ್ಪ್ಲೆ. ಇತ್ತೆ ಒಂಜಿ ಬಣಲೆಡಿ ಎಣ್ಣೆ ಬೆಚ್ಚ ಮಲ್ಪ್ಲೆ. ಇತ್ತೆ ಎಣ್ಣೆ ಬೆಚ್ಚ ಅವನಾಗ ಸಾಸೆಮಿನ ಪುಡಪ್ಲೆ. ಇತ್ತೆ ಸಾಸೆಮಿ ಪುಡ ಒಂದು ಬನ್ನಾಗ ಉರ್ದ ಬೇಳಿನ ಬಿಡ್ಲೆ. ಅಂಚೆನೆ ಜೀರಿಗೆ, ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ ಬಕ್ಕ ಬೇಸೊಪ್ಪು, ಹಿಂಗೆ ಪಲ ಎಣ್ಣೆಗೆ ಪಾಡ್ಲೆ. ಮತ್ತೆ ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿ ಕಾಯಿರೆ ಅನುಕೂಲ ಮಲ್ಪೆರೆಗಾದ ಒಂತೆ ಉಪ್ಪಾಡ್ಲೆ. ಅಂಚಿನ ಮಂಜಲ್ ಇತ್ತೆ ಬೇಯ್ಪದ ಕೈಟ್ ಪೊಡಿ ಮಲ್ತಿನ ಅಂಚಿತ್ತಿನ ಬಟಾಟೆನ ಪಾಡ್ಲೆ. ಇತ್ತೆ ಲಿಂಬೆ ರಸ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಕಡೆಕಾದ ಫ್ರೆಶ್ ಕೊತ್ತಂಬರಿ ತೊಪ್ಪನ್ನು ಬೇರ್ಕದ ಫಿನಿಶ್ ಮಲ್ಪ್ಲೆ. ಹೇ ಉಡುಪಿ ಸ್ಟೈಲ್ದ ಬಟಾಟೆ ಬಾಜಿ ತಯಾರಾತಂಡು. ಒಂದು ಪೂರಿ ದೊಟ್ಟಾವಡು, ಚಪಾತಿ ದೊಟ್ಟಾವಡು, ಪರಾಟ ದೊಟ್ಟಾವಡು, ಎಂಚಲ ಬಲಸಲಿ. ನೆಟ್ಟು 100 ಗ್ರಾಮ್ಗೆ ಸುಮಾರು 123 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಆಂಡ ಥಮ್ಸ್ ಅಪ್ ಕೊರ್ಲೆ.